ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗ್ಲ ಸೊಲ್ಮೆಲು ಬಂದಲು ಒಂಜಿ ಪಾತೆರ ಉಂಡು. ಸಮಯ ಪಂಡ ಪೊರ್ತು ಬೊಕ್ಕ ತೆಲಿಕೆ ನಮ್ಮ ಬದುಕದ ರಡ್ಡಿ ವಿಚಿತ್ರ ಸಂಗತಿಲ್ಗೆ. ಕೆಲವು ಸರ್ತಿ ಪೊರ್ತುಗು ಬೋಡಾದು ನಮ್ಮ ತೆಲಿಪುನೇನೆ ಮದಪ್ಪ, ನನ್ನ ಕೆಲವು ಸರ್ತಿ ತೆಲಿಪರೆ ಬೋಡಾದು ಪೊರ್ತುನೆ ಮದಪ್ಪ. ಒಂದು ವಿಶೇಷವಾಯಿನ ಬದುಕದ ರಡ್ಡ ಸಂಗತಿಯಿಂದ ಬಂದ್ಪೇರು ಅಂಚಿತ್ತಿನ ತೆಲಿಕೆ ನಮ್ಮ ನರಮಾನ್ಯನ ಮೋನೇಡು ಓಡ್ಯರ ಬಲ್ಲಿ ವಿಶೇಷವಾದ ಇಡೀ ತುಳುನಾಡ್ದಕ್ಕೂ ತೆಲ್ತೊಂದು ಪೋಡು ಪನ್ಪಿನ ದಿಟ್ಟಿಡು ವಿಜಯನಾಥ್ ವಿಠಲ್ ಶೆಟ್ಟರ್ ಕಟ್ಟಿಂಚಿತಿನ ಲೇಸು ಬಲೆ ತೆಲಿಪಲ್ಲಿ ಈ ಒಂಜಿ ಲೇಸಿನ ಕನ್ನನ ನಿಜ ಮಲ್ದಿನಿ ನಮ್ಮ ಟಿವಿ ಅಂಚತ್ರ ನಮ್ಮ ಟಿವಿ ಬಕ್ಕ ಭೂತನಾಥೇಶ್ವರ ದೇವಸ್ಥಾನ ಟ್ರಸ್ಟ್ ನೆತ್ತ ಒಟ್ಟು ಸೇಗೇಡು ಮೂರ್ದು ಬರಂದು ಪುಚ್ಚಿತಿನ ಬಲೆ ತೆಲಬಲೆ ಇನಿ ಗೆಲ್ಮನನ್ನು ತೂದು ಐನೇ ಎಸಲ್ಡುಂಡು. ಈ ಐನೇ ಎಸಲ್ಗಳ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೇವೆ. ವಿಕಾಸ್ ಕಾಲೇಜ್ ದಕ್ಲ ಅಂಚತ್ರ ನೆತ್ತ ತರ ಬರೋ ವಿಕಾಸ್ ಕಾಲೇಜ್ ಬಲೆ ತೆಲಿಪಲೆ ಕುಸಲ್ದ ಪಂತ ಎಸಲ್ ಐನ್ ಅಂಜನೆ ಕೂಟೋಗು ಬಲ ದಿಂಜಾದಿನಕುಲು ತೆರಣ ದಿಂಜಾದಿನಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಅಂಜನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಒತ್ತುಡು ಸಹಕಾರ ಕೊಡ್ತಾರೆ. ಅರುಣ ಮಸಾಲಾ, ಸನ್ ಪ್ರೀಮಿಯಂ ರಿಫಂಡ್, ಸನ್ ಫ್ಲವರ್ ಆಯಿಲ್ ಅಂಚನೆ VS ವೆಂಚರ್ಸ್ ಮೊಕಲ ಒಟ್ಟುಗು ಮರ್ಗಿಲ್ದ ಸಹಕಾರ ಉಂಡು. ರಿಷಿ ಹಾರ್ಡ್ವೇರ್ಸ್ ಅಂಚನೆ ಟೆಕ್ನಿಕಾ ಸ್ಟೆಬಿಲೈಸರ್ಸ್, ಡಬಲ್ ಸ್ಟಾರ್ ರೈಸ್, ರೋಟರಿ ಕ್ಲಬ್ ಮೂಡಬಿದ್ರೆ, ಎಗ್ ಸಂಡೇಸ್ ಜಸ್ಟ್ ಜ್ಯೂಸ್ ಅಂಚನೆ ವಿಜಯನಾಥ್ ಎಕ್ಸ್ಟೀರಿಯರ್ಸ್, ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಮಕ್ಕಳ ಮಾತೆರೆಗ್ಲ ಸೊಲ್ಮೆನ್ ಪನೊಂದು ಬಂದಿಲ್ಲ ಇನಿತ್ತ ಈ ಎಗ್ಗೆಡು ಮಿಜಾರು ಮುಂಡೊಟ್ಟು ಭಾಸ್ಕರ್ ಸೇಮಿತ ಅಂಗನೋಡು ನಿಖಲ ದುಂಬದಿ ಕಡೆ ಬರಲ್ಲರು ನಿಖಲಿಗೆ ಮಾತೆರೆಗ್ಲ ಪೊಲ ಬಿತ್ತಿನೇ ಕರಿನ ಮೂಜಿ ಎಗ್ಗೆಡು ಊಂಚಿದ ಒಂಜಿ ಕುಸಲ್ದ ಚಾತುರ್ಪುನ ಮೆರಪಾದಿನ ಕೂಟ ಹರಿಣಿ ಕಲಾವಿದರು ಬೇಸಿ ರೋಡ್ ವಿಚಾರದಾದಂತ ಬಣ್ಣ ನಮ್ಮ ಅಲ್ಪಲ್ಪಕ್ಕೆ ಅನ್ನುವ ಕೆಲವರೇ ನರಮನೆಯೇ ಕಂಡುದುಕೊನೋದು ವಿಶೇಷವಾದ ಜೋಕುಲನ್ನು ಕಂಡುದುಕೊನೋದು ನರಮನೆನ ಅಂಗೋಲೆನ ದೆಪ್ಪೇರು ಅಂಜನೆ ಕೆಲವರೇ ಕಿಡ್ನಿನ ದೆತ್ತದು ಮಾರ್ನೆಲ್ಲ ತೂಪ ಈ ಕಂಡು ಕಪಟ ಮಲ್ತದ್ದು ಕಂಡು ಕಳು ಮಲ್ತದ್ದು ಕಿಡ್ನಿನ ದೆತ್ತಿನ ಕತೆ ದಾದಾಪುಣ ಪನ್ಮೇನು ಕುಸಲ್ದ ಒಟ್ಟುಗು ಮಡಿದು ಕಂಡ್ರೆ ಒಲ್ಲೆರು ಹರಿಣಿ ಕಲಾವಿದರು ಎದುಕೊನ್ಗ ರಡ್ ಕೈತ ತಾಟಿದ ಒಟ್ಟುಗು ಹಲೋ ಯಾನ್ ಡಾಕ್ಟರ್ ವಾತಿರ್ನಿ ಡಾಕ್ಟರ್ ಪನ್ಲೆ ನಾ ದುಮ್ಮೆ ಕಾಸ್ಕೆತ ಮರ್ಯಾದೆ ಎಂಕ್ ಬೈಯದಲ್ಲ ಕಿಡ್ನಿ ಬೋರ್ಡ್ ಎಂಕ್ ಕಿಡ್ನಿ ಡಾಕ್ಟರ್ ದಾದನ ಮಲ್ತು ಬೈಯದಲೆ ಕೊರ್ಪೆ ಡಾಕ್ಟರ್ ಕಿಡ್ನಿ ಬೋರ್ಡ್ ಬಂಡೆ ತೆಂಗ್ ಇಮಿಡಿಯೇಟ್ಲಿ ಬೈಯದಲ್ಲ ಕಿಡ್ನಿ ಬೋರ್ಡು ಡಾಕ್ಟರ್ ದಾದನ ಮಲ್ತು ಅರೇಂಜ್ಮೆಂಟ್ ಉಂಟೆ ಓ ಕಿಡ್ನಿ ತಿಕ್ಕಿದ್ದ ನಾಯ್ದ ಕಿಡ್ನಿ ಅಣ್ಣ ಪತಾರ್ಪ ಆ ನಾಯಿದ ಕಿಡ್ನಿ ಕನಪ ನಾ ಕನಲ್ಲ ಬರಿತ ಬೇಟೆ ನೀನು ಅಮ್ಮೆ ಅಡ್ಮಿಟ್ ಆತೈತ ಆರೆಗೆ ತಿಕ್ಕಾಕ ಬೋರ್ತಿ ಆರು ಕಂಬತ್ತು ಇನ್ನೊಬ್ಬ ಕಾರ್ದು ಇರ್ತಿರಲ್ಲ ಡಾಕ್ಟರ್ ದಾದನ ಮಲ್ತು ಇನ್ನು ಬೈಯದಲೆ ಕಿಡ್ನಿ ಅರೇಂಜ್ಮೆಂಟ್ ಮಲ್ಪೆ ಅವೇ ಕಿಡ್ನಿಗೆ ದಾದ ಮಲ್ಪುಣ ಮಾರ ಕೈ ಚಿತ್ರ ಕಾಸಲ ಖಾಲಿ ಅದು ಪೋಣತ ದೇ ಮೂಲ ಏರಣ ಕಿಡ್ನಿ ಕೊಡ್ಬೇಕಲ್ಲೇರಾ ಯಾರ ಫೈರ್ ಐ ಕಾತ್ರ ಆಸೆ ಪುಂದೆ ಏಕ ಏರಾ ஒரு ಇಂಚಿ ಬರಂದಿಲ್ಲ ದಾದಾನ ಮಲ್ತದ ಅಣ್ಣ ಕಿಡ್ನಿ ನಂಜಿ ದೆಪ್ಪರ ಪಣ ತುಕ ನೇ ಓ ಅಣ್ಣ ಇದೆ ದೂರ ದೆಪ್ಪರ ದಾದೇನು ಗುಂಡಿ ಏರಗಿ ಇರಗಿ ಎಲ್ಲಿ ಕಂಬಾಗಿ ಅಂದು ಆ ಗುಂಡಿ ದೆಪ್ಪರ ಬಿದ್ದಾಡಿ ನೇನ ಎರಡು ಚೂರು ಪಾತ್ರ ಒಂಚೂರು ಟೈಮ್ ಉಂಡ ಎಂಕ್ ಬರ್ತಾನೆ ಉಂಚಿಕೆಲ್ಲಿ ಇಂದು ಈರ್ನ ಪೈಕಡು ಏರಂಡ ಕಿಟ್ಟಿಂಗ್ ಕೊರ್ಪಣಕ್ಕುಲ್ಲೇರ ಕಿಟ್ಟಿಂಗ್ ಕೊರ್ಪಣಕ್ಕುಲ್ಲೇರ ಈರ ಪೈಕಡು ಏರಂಡಲ್ಲ ಅವು ಅಲ್ಯೂಮಿನಿಯಂ ಅಂಗಡಿಗೆ ಹೋಗಿ ದಾದಾ ಕಿಟ್ಲಿ ಅತಿ ಚಾತ ಕಿಟಿಲತ್ತಿ ಕಿಡ್ನಿ ಅವು ಲುಪುನ್ ಅವು ಸಿಡ್ನಿಡು ಓ ಅಲ್ಲೇ ಬರ್ತಾನೆ ದೇ ಓ ಅಣ್ಣ ಇಂಚಿಬಲ್ಲಿ ಕಿಡ್ನಿ ಪಂಡ ದಾದೋತಿನಿ ನಮ್ಮ ದೇಹದಲ್ಲಿ ಇಪ್ಪುಣಿ ನಮ್ಮ ದೇಹದಲ್ಲಿ ಅಂದೆ ಇಂಚಿಕಲ್ಲಿ ಈರು ಕಾಲಿದ್ದು ಬಯ್ಯ ಮುಟ್ಟ ಬೆನ್ಪಾರು ಇರಗ ಅಪ್ಪ ಒಂದೊಂಜಿ ಇರಗ ಸಂಬಳ ಎತ್ತಿಪ್ಪುನು ಇರ್ನತ್ತೈಗ ಕಾಲಿ ಇರ್ನು ತಗ ಕಾಲಿದ್ದು ಬಯ್ಯ ಮುಟ್ಟ ಬೆನ್ಪುಣ ದಾದ್ಯ ಸರಿ ನಿಕ್ಲ ಮತ್ತ ವಿಷಯ ಗೊತ್ತುಜಿ ಈರ ಬಾಡಿ ಡೇ ಲಕ್ಷದ ಐಟಮ್ ಉಂಡು ಹಾ ಅಕಸ್ಮಾತ್ ಒಂಜಿ ಕಿಡ್ನಿ ಮಿನಿ ಕೊರಿಯರ್ ನಂಡ ಇರಗ 2 ಲಕ್ಷ ರೂಪಾಯಿ ತಿಕ್ಕೊಂಡು ಎಚ್ಚರ ಬಾಚಿ ಸತ್ಯ 2 ಲಕ್ಷ ರೂಪಾಯಿ ತಿಕ್ಕೊಂಡು ಕಾಸು ತಿಕ್ಕೊಂಡ ಅಂದ ಕಮ್ಮಿ ಅಂಡ ಅತಿ ಹೆಚ್ಚಂಡು 2 ಲಕ್ಷ ರೂಪಾಯಿ ತಿಕ್ಕೊಂಡು ವಿಷಯ ಏರ್ಗ ಗೊತ್ತುಜಿ ಈ ದಾಖಲೆ ಕಿಡ್ನಿ ದೆಪ್ಪರ ಹೊರತು 5 ಪಕ್ಕ ದಾದಾಪುರ ದಾಖಲೆ ಗೊತ್ತುಜಿ ಅಂದ ಹೊರ ಒಂಜಿ ಕಿಡ್ನಿ ದೆತ್ತಂಡ ಒಂಜಿ ತಿಂಗಳಲ್ಲಿ ಅಂಚೆಲಿ ಕೂಡ ಒಂಜಿ ಕಿಡ್ನಿ ಬುಲೆ ಉಂಡು ಎಂತ ಬಾಚಿರಿ ಸತ್ಯ ಪಿರಂಜಿ ಕಿಡ್ನಿ ಆಪುಣ ಅವು ಏರ್ಗಳ ಗೊತ್ತುಜಿ ಐನ್ ನಾಡ್ಪತ್ತನೆ ನಾನು ಉರಿಯತ್ತ ಈರು ಒಂಜಿ ತಿಂಗಳ ಒಂಜಿ ಕಿಡ್ನಿ ಕೊರ್ಲೆ ಮನದರ ಒಂಜಿ ಬುಲೆ ದಾಪುಂಡು ಖಾಲಿ ಬೇನೋಡ್ ನಿಚ್ಚೆ ಕಿಡ್ನಿ ಮಾರ್ಲಿ ಕಾಸು ಮಾಡ್ಕೊಂಡು ಕಿಡ್ನಿ ಮಾರ್ಲಿ ಕಾಸು ಮಾಡ್ಕೊಂಡು ಕುಲೊಂದಿನ ಅಡಿಗೆ ಕಾಸು ಕಾಸು ಮಾಡ್ಕೊಂಡು ತೀರ್ ಕೊಡ್ತಾರ ಯಾನೇ
ಒಂಜಿ ತಿಂಗಳು ಕೊರಿಯ ಒಂದು ತಿಂಗಳು ತುಮಕೂರು ಯಾರ ಅಂದಂದು ಪಂಡ ದಾದೋದ್ರೆ ಪಾಪದಕ್ಲೆ ಅಂತ ಕಾಸವಾಡು ಕಿಡ್ನಿ ಮಾಡ್ತಾನೆ ಕಾಸು ಮಾಡ್ಬಂದು ಅದು ಪಾಪದಕ್ಲೆ ಆಜ್ಞೆ ಎಡ್ಡ ಐಡಿಯಾ ಅಂದಂದು ಒಂದು ಎನ್ನ ಎಂಚಿನೇ ನಾತುವರಿಯೇ ಗಂಗಸರ ಬಣ್ಣ ಕಿಡ್ನಿ ಪರಾಬ್ಜಿ ಅಯ್ಯ 90 ಬರ್ತೀನಿ ಹೆಚ್ಚ 90 ಬರ್ತೀನಿ ಓಟೆಗೆ 90 ಈ ನಮ್ಮನೆ ನಾತೊಂದುಲ್ಲರ 90 ತಾನೆ ಒಂದು ಕ್ವಾರ್ಟರ್ ಅದು 90 ಎಂಚಿನೇ ಒಂದು ಕೊಡ್ರೆ ನಿಖಿಲ ಬರ ಕಿಡ್ನಿ ಪರಾಬ್ಜಿ ಬೇತನ ಕಿಡ್ನಿ ಕೊಡ್ಬಣ ಕ್ಲಿತ್ನ ಪಲ್ಲೆ ಹಾ ಎಂಕಲ್ ಇಲ್ಲ ಹಾ. ಜೋರ್ದ ನಾ ಇಂದು ಅವ್ ಯಾನ್ ಕರ್ತುಕೊಂಡ ಬುಡ್ಪುನೇ ಜೂಲೈ ಅಂತ ಐತ ಕಿಡ್ನಿ ದೆಫುವನ ಡೇ ನಾಯದ ಕಿಡ್ನಿ ಪರಾಬ್ಜಿ ಬಕ ಇರ್ನಾತನ ಎಂಚಿನೇ ಯಾನಂಜೆ ನಾಯ ಅಂಜೆ ಇದೆ ಎಂಚಿಕೆಯಲ್ಲಿ ಕಿಡ್ನಿ ಕೊಡ್ಬಂದ ವಿಷಯ ಉಂಟು ಸಾಧಾರಣ ಒಂಜಿ 5 ವರ್ಷದ ಉಳ್ಳಾಯ್ದಕ್ಕೆ ಮಾತ್ರ ಕಿಡ್ನಿ ಪರಾಬ್ಜಿ ಅಂದ ಹಾ 5 ಜಾಸ್ತಿ ಬಾಲಿಕೆ ಇಜ್ಜಾತೆ అంటే 5 ವರ್ಷದ ಏನಾರ ಇತ್ತಂದಂಡ ಕಿಡ್ನಿ ಕೊರಡಿ ಬೊಕ್ಕ ಬುಲೆ ಒಂದಿಪ್ಪುಂಡು ಕಿಡ್ನಿ ಒಂದಿಪ್ಪುಂಡು ಅವು ಏರ್ಗಳ ಗೊತ್ತುಜ್ಜಿ 5 ವರ್ಷದ ಎನ್ನ ಪುಜಿ ನಾಯ್ದ ಪುಜಿ ನಿಕ್ಲೆ ಬರ ಒಂದು ಯಾನ್ಗೆ ಕಾಸಂಚೂರು ಅರ್ಜೆಂಟ್ ಇತ್ತು ಒಂಜಿ ಯಾನ್ ಎಂಚಾಂಗಲ ವ್ಯವಸ್ಥೆ ಅಲ್ಪ ಇದೆ ಕಿಡ್ನಿ ಅರ್ಜಿ ಅಂದಂದು. ಯಾವ ವ್ಯವಸ್ಥೆ ಅಲ್ಪ ಇನ್ನು ಬೇತ ಜನರು ಅಡಿಯುಳ್ಳೇ ಫೋನ್ ಆಗೋಚಿ ಹಾ. ಯಾ ಮಲ್ಪ ಉಂಟು ಉಂಡದ ಕುಡಿ ಕುಡಿ ಅನ್ನ ದಾದೆ ಅಮ್ಮದೊಂದು ಫೋನ್ ಅಲ್ಪಲಿ ಅಮ್ಮಗ ಅಮ್ಮ ಹೋಯ್ಟುಳ್ಳೇರಿ ಅಮ್ಮ ಆಟುಲ್ಲಿ ಎಂಗಿನ ಆಟಿ ಆಟು ಆಟ ಅಮ್ಮ ನಾಡ್ಲೆ ಆ ಆಟ್ ಆ ಏ ಆ ನೇ ನಮ್ಮ ಅಂದೆ ಅಂದೆ ಹಲೋ ಅಮ್ಮ ಯಾನೇ ಸಂಕರ ಹತ್ತಿರ್ನು ಅನ್ನ ಓ ಎಂಕ ನೆನಪಿಜಿ ಬಸಲ ಖಜಿ ಮಲ್ತಾರ ಅನ್ನ ಬೆರಕೆ ಕುಡುವಾಡಿಯಾರ ಈ ದಾಲ ಬೋಡಿಚಿ ಎಲ್ಲರದು ಕಂಜಲಿ ನಮಕ್ ಕಾಸು ವರ್ಪುಂಡು ನಮಕ್ ಅನ್ನ ನನ್ನ ವರ್ಷ ಇಡೀ ಅಂಜಲಿ ಓ ಅಂಜಲ್ ಗುರಲ್ ವರ್ಪುನ ಐಕ ಮಂಜಲ್ ವಾಡ್ನಾಡು ನೇ ಅಮ್ಮ ಈರು ದಾಲ ಟೆನ್ಷನ್ ಅಲ್ಪಚ್ಚಿ ಇಂದು ಅಕಲೆ ಕಿಡ್ನಿ ಓಡಿಗೆ ಅಮ್ಮ ಇಂದು ಇರ್ನ ಪ್ರಾಯ ಎತ್ತಾಂಡು ಅಂದ ಬರ್ಚಿ ಇರು ಬಸಲನೆ ಅಲ್ಪಲಿ ಎಲ್ಲೆಡ್ದಕ್ಕ ಅಂದಂದು ಅಯ್ಯೋ ತೊಂಜ ಆಪುಜಮ್ಮ ಅಯ್ಯವನೇ ಅವಡಿಗೆ ಅಂದ ಆವಮ್ಮ ಎಲ್ಲ ಕಾನಪ್ಪೆ ಪತ್ಪೆ ಮೀನಿ ಕಾನಪ್ಪೆ ದಾದ ದಾದ ರಾಧವಣ್ಣ ಅವ ಅಮ್ಮಗ ಮುರನಿ 4 ದಿನ ಆಯ್ನಾತ್ರಿ 51 ವರ್ಷ ಅಂಡಿ ಅಂದ ಎಂತ ನೆನಪೇಜಿ ಮುರನಿ ಅರ್ನ ಬರ್ತಡೆ ಎಂಕಲು ಕುಮ್ಮಡ ಬರೋದು ಇದು ಒಂಜಿ ಕ್ಯಾಂಡ್ಲ್ ಬರೋ ಬರ್ತದೆ ಎಂಕಲ ಬರ್ತಡೆ ಎಂಚಿನೇ ಕುಮ್ಮಡ ದಿಪ್ಪುನಿ ಅವು ಕುಮ್ಮಡತ್ತ ಕೇಕ್ ಅನ್ನ ಅರೆಗೆ ಶುಗರ್ ಉಂಡು ಐಕೆ ಎಂಕಲು ಕುಮ್ಮಡ ತಂಪಚ್ಚಿ ದಯ ಕೇಕ್ ನಿಕ್ಲೆಗ ಪೂಜಾ ಐಕೆ 300 ರೂಪಾಯಿ ಇದ್ಯಾ ಎಂಚಿನ ಜನ ಗೊತ್ತಂದೆ ನಿಕ್ಲೆ ಪುರ ಪೂಜಾ ಅನ್ನ ಬೇತ ಜನ ನಾಡ್ಬೇಕು ಅರ್ಜೆಂಟ್ ಆಗ್ಬಚ್ಚಿ ಒಂದ್ರಲ್ಲಿ ಕಿಡ್ನಿ ಅತ್ತಿ ಏನ ಚಿಕ್ಕಪ್ಪ ಹುಲ್ಲಿ ಅರೆಗ್ಲ ಕಾಸು ಅರ್ಜೆಂಟ್ ಅರ್ಧ ಅರೆ ಕೊಡ್ತೀನಿ ಅರ್ಧ ಚಿಕ್ಕಪ್ಪನ ಒಂಜಿ ಚಿಕ್ಕಪ್ಪ ಫೋನ್ ಅಲ್ವೇ ಚಿಕ್ಕಪ್ಪನ ಬಲ್ಲೆ ಚೀಟು ನಾಡ್ಲಿ ಚೀಟು ಚೀಟಿಗೆ ನಾಡ್ನಿ ಚಿಕ್ಕಪ್ಪ ಬುದರಿಜ್ಜ ಪೂಪಿ ಪೂವಪ್ಪನ ಪೀಟು ನಾಡೋಡು ಹೆಂಗೆ ಪಿ ಅಕ್ಷರ ನಾಡಿ ನಾಡು. ಒಂದು ನಿಮಿಷ ಪೂವಪ್ಪೆ ಪೀಟುಲ್ಲೆ ಪೀಪಿ ನೇ ಪೀಟಿಕ್ಕನದೆ ಅರ್ಧ ಎರ್ಪೇರು ಮುರನಿ ಬೂತಲ್ಲ ಅಂದ ಅಲ್ಲ ಚಿಕ್ಕಪ್ಪ ಯಾನ್ ಬಂದ ನಾನು ಯಾನ್ ಭೂತದಲ್ಲಿ ಭತ್ತದ ಕೋರಿ ಸೊಲ್ಲದು ಕೊಡ್ತಿದ್ದೇನೆ ಊಟದ ವಿಷಯ ಇತ್ತದಾಯಿ ಅನ್ನ ಯಾನ್ ಕೋರಿ ಕರುವಾದ ಬುರ ತಜತ್ತು ಬುರ ಕೊಡ್ತು ಯಾರು ಗಂಗಸರ ಬರ್ಕಂಡು ಬೋತೀನಿ ಅನ್ನಂದು ಬಣ್ಣಗ ಬಿರವನ್ನ ಸಾದಿ ಗೊತ್ತುಂಡ ನಾನು ಶುರು ಅಂತ ಬರ್ಬಿನಿ ಅನ್ನನ್ನು ಯಾರ ಬಕ್ಕ ಬರಿತಿಲ್ಲ ಅಲ್ಲಿ ಭೂತ ಅಂತ ನಾಲ್ಕು ತಂಜಿಯವರು ಕೋರಿ ನಟ್ಟದು ಉಂಡುದು ಬರ್ತೀನಿ ಅಂತ ಅಂದ ಬರ್ಪಿ ಸರ್ತಿ ಯಾನೇ ಕೋರಿ ತೊಲ್ಲುದು ತಜತ್ತು ಪೂರ ಕೊಡ್ತ ಅಂದ ಬರ್ಪೆ ಕೋರಿಗೆ ಮಣ್ಣು ಮಾಡಿ ಕಿಡ್ನಿ ಕೇಳಿ ನೇ ಚಿಕ್ಕಪ್ಪ ಇರೇ ಪ್ರಾಯ ತಂಗಿ 40 ಚಿಕ್ಕಪ್ಪ ಹಲೋ ಇರ್ ಕಿಡ್ನಿ ಕೊಡ್ಬಾರಿ ಅಂದ ಕಿಡ್ನಿ ಬೈಲೂರುಡುಂದ ಅನ್ನ ಅರ್ನ ಕಿಡ್ನಿ ಬೈಲೂರುಡುಂಡಿಗೆ ಕಿಡ್ನಿ ಬೈಲೂರುಡುಂಡಿಗೆ ಕಿಡ್ನಿ ಬೈಲೂರ ಲೈನ್ ಉಳ್ಳೇರ ಅಲ್ಲ ಚಿಕ್ಕಪ್ಪ ಎನ್ನ ಚಿಕ್ಕಪ್ಪ ಎನ್ನ ಚಿಕ್ಕಪ್ಪ ಆರ ಚಿಕ್ಕಪ್ಪ ಒಂದು ಕಿಡ್ನಿ ಬೈಲೂರು ಉಂಟು ಬಂಡಾರ ಗೆತ್ತ ಅಂದೆ ಎಂಜಿನೆ ಕಿಡ್ನಿ ಬೈಲೂರು ಅವು ಕಿಡ್ನಿ ಬೈಲೂರು ಹಚ್ಚಿ ಕಿಡ್ನಿ ಬೈಲೂರು ಎಂಚಿನಿ ಹೊಲ ಕಿಡ್ನಿ ಪರೀಕ್ಷೆಗುಲ್ದು ಕಿಡ್ನಿ ಫೈಲ್ ಆತಲಿ ಕಿಡ್ನಿ ಫೈಲ್ ಅಂಡ ವಾಪಜಿ ದೇ ನಿಕ್ಲೆ ಪುರ ಅವಂದೆ ಅವ್ನು ಬೇತ ಜನ ತೂಪ ಹೆಂಗೆ ಅರ್ಜೆಂಟ್ ಕಿಡ್ನಿ ಬೋರ್ಡು ಅಮ್ಮ ಸರ ದಾಯ ಮಲ್ಪರನ್ನ 2 ಲಕ್ಷ ಧರ್ಮ ಕೈಡ್ ಗೋಪುಣ ಅಮ್ಮ ಸಣ್ಣ ಬಜೆಟ್ ಕಿಡ್ನಿ ಬೋಡಿ ಕಿಡ್ನಿ ಯಾನ್ ವ್ಯವಸ್ಥೆ ಮಲ್ತು ಕೊರ್ಪೇನ್ ಇರ್ ದಾಲ ಟೆನ್ಷನ್ ಅಲ್ಪಜಿ ನೇ ಅಂಗಾರ್ದಲ್ಪ ಒಂಜನ ಉಂಡು ಏರೆ ಯಾನ್ ಒರಿಯನದ ದನ್ನಿನ ಮಗನ್ ಯಾನ್ ಸಾಂಕೊಂದುಲ್ಲೆ ಗೊತ್ತನ್ನದಿ ಅಕುಲು ದೂರೊಲ್ಲೆ ದೂರ ಅಕುಲು ವಿಮಾನ ಬೋರ್ಡು ಕುತ್ತಾರದು
ಅಕಲು ಕುತ್ತಾರ ಉಳ್ಳೇರು ಅಕಲು ವಿಮಾನ ಬೋಟ್ ಅವು ಸಯ್ಯದಿ ದೇ ಓ ಅಣ್ಣ ಕುತ್ತರ್ಗೆ 51 ನಂಬರ ಬಸ್ರು ಬಂದಾನಿ ಏ ಅಣ್ಣ ಕುತ್ತಾರ್ಗೂ ವಿಮಾನ ಅವ್ ಕುತ್ತರತ್ತು ಕತಾರ್ ಅವು ಕಾಬೋದು ಕೂವೈನೆ ಇತ ಇತ ಓಲೆ ಆಯ್ ಒಳ್ಳೆ ಅಂಗಡದಲ್ಪ ಬೋಟ್ ಇದ್ದೀನೊಂದು ಲ್ಯಾಗ್ ಬೋಟ್ ಇದ ಬಾರಿ ಮಾರ నేన జోకుల పర కిడ్నీ ఎంకల్ దెప్పుజా ಜೋಕುಲತ್ತು ఒక 35 ವರ್ಷ ಅಂಡು 35 ವರ್ಷದ ಬೋಟ್ ತಿನ್ಬೋಣ ನಾನೇ ಬೋಟ್ ಇದು ಬರುತ್ತನ ಪ್ರಾಯ ಈತೇ ವರ್ಷದ ದಿನಡು ಇತ ಓಲೆ ಬರ್ಪಿ ಅದು ದಾಲ ಗೊತ್ತಿದೆ ಅದೇ ಇಲ್ಲದೆ ಆತಿರ್ನು ಬಾರಿ ಕಮ್ಮಿ ಬಜ್ಜಿ ಪಾಪ ಹಾನ್ ಯಾನ್ ಸಾಂಕುನ್ ಹೆಂಗ ತಿಂಗಳು ಬರ ಸಂಬಳ ಅರ್ಬು ಇತ ಕಿಡ್ನಿ ಗ್ಯಾರಂಟಿ ಕೊರ್ಪೆ ಅವ ಎಂಜನ ಮಲ್ತಿ ಇದ್ದ ಅವ್ರಿಗೆ ಯಾನ್ ದೆಪ್ಪಾಡು ಕೊರ್ಪೆ ಹಾನ್ ಯಾನ್ ಲೆಪ್ಪು ಎನ್ನ ಗಾಯನೆ ಬರಂದು ಅಲ್ಲ ಮಿನ ಆತಿರ್ನು ಒಂಚೂರು ಕಮ್ಮಿ ಗೊತ್ತಾನ ಅಲ್ಲ ಬಚ್ಚಿ ಪಾಪ ತೂನಗನೆ ಬೇಜಾರಾಪು ಮೇಲೆ ಎಂತ ಕಿಡ್ನಿ ದೆಪ್ಪುನಿ ತಾತನ್ನು ಕಾಸು ಕೊಡ ತೀರೇಗೆ ಅವು ಕಿಡ್ನಿ ಬರ್ಪಣತಿ ಒಂದು ತಿಂಗಳು ఒక ಪಾತ್ರ ಕಮ್ಮಿ ಆತ ನಾನು ಚೂರು ಪಾತ್ರ ರೇಪಂಡ ಕಿಡ್ನಿ ದೆಪ್ಪುನ ತುಂಬ ಅಕ್ಲ ನಮ್ಮ ಚೂರು ಪಾತ್ರ ಖುಷಿ ಕೊಡೋಡು ಅಕ್ಲಿಗೆ ಗೇಪಲ ಅಣ್ಣ ಬಾರಿ ಪೊರ್ಲುಲ್ಲಾರ ಇರೆ ಒಂದು ಪಳ್ಳಕ್ಕೆ ಇರ ಪುದಾರ್ ಪುಷ್ಪಕ್ ಎಂಚಿನ ಗುಡ್ ನೇಮಿ ಸೂಪರ್ ಪುದಾರ್ ಪುಷ್ಪಕ್ ಪನ್ನೆಟ್ಟಿಗೆ ಪುಷ್ಪಕ್ ವಿಮಾನ ಹತ್ತತೆ ಪುಷ್ಪಕ್ ಪನ್ನೆಟ್ಟಿಗೆ ಪುಷ್ಪಕ್ ವಿಮಾನ ಹತ್ತತೆ ವಿಮಾನವನ್ನ ಮಿತ್ತೆ ಡ್ರಾಫ್ ನತೆ ಅಂದು ವಿಮಾನವನ್ನ ಮಿತ್ತೆ ಡ್ರಾಫ್ನಿ ಆನ್ ಆತಿಜಿ ಓಲು ಆಬಿನಿ ಉಂಡು ವಿಮಾನವನ್ನ ಕುಸಲವು ವಿಮಾನವನ್ನ ಬೋತ್ ಬರ್ಪುನನ್ನ ಅವು ಪುನರ್ಜನ್ಮ ತಿಕ್ಕಿಲಕವು ಆನ್ ಬುಡ್ಡ ಆತಿಜಿ ಉಂಡು ಎನ್ಯಾಬಿನಿ ಆತ್ಮಕ ಆಪ್ನ ಏ ಮತ್ತಿನತ್ರೆಗೆ ನೀ ವಿಮಾನ ಕುಸಲ ಮೇ 22 ಆನ್ ಬುಡ್ಲೆ ಆತಿಜಿ ಉಂಡು ಓಡಿ ಹ್ಯಾಪಿ ನೋಡಿಗು ಮೇ 22 ಗೊತ್ತುನಾ ಮೇ 22 ಪ್ಲೇನ್ ಕ್ರ್ಯಾಶ್ ಆದ 7 ಜನ ತೀರ್ ಹೋಯ್ತು ಗೊತ್ತುನಾ ಆನ್ ಆತಿಜಿ ಉಂಡು ಓಡಿ ಹ್ಯಾಪಿ ನೋಡಿಗು ಪಾತೆರ್ನ ಕಮ್ಮಿ ಆತೆ ಕೊಡೋಣ ಇರೋದು ಆಯ್ತಕ್ಕ ಪ್ಲೇನ್ ಶುರುವಾನಾಗ ಗಗನ ಸಂಖ್ಯೆಗಳು ಬರ್ಪೇರು ಏರ್ ಬರ್ಪೇರು ಗಗನ ಸಾಕಿನಕ್ಲು ಇತ್ತ ದಯ ಮಾರ ಕಿಡ್ನಿ ಬೋರ್ಡು ಏರ್ ಬರ್ಪೇರು ಗಗನ ಸಾಕಿನಕ್ಲು ಬರ್ತದೆ ಬೆಲ್ಟ್ ಕಟ್ಟೆರೆ ಪನ್ಪೇರು ಬೆಲ್ಟ್ ಕಟ್ಟೆರೆ ಪನ್ಪೇರು ಅಣ್ಣ ಪುಷ್ಪಕರೆ ಕಟ್ಟಗ ಬೆಲ್ಟ್ ಕಟ್ಟಗ ಅಪ್ಪ ಅತ್ಯ ನಮ್ಮಡ ದುಮ್ಮೆ ಬೆಲ್ಟ್ ಇತ್ತನ್ನ ಅವೇ ಬೆಲ್ಟ್ ಕಟ್ಟರೆ ಪನ್ಪೇರು ಈತ ಬೆಲ್ಟ್ ಕಟ್ಟರೆ ಬಂದ ದಾಯಗ ನಮ್ಮ ಈತ ಬೆಲ್ಟ್ ಕಟ್ಟೋಡು ಈತ ವಿಮಾನ ಎಂಚ ಪೋಪಿನಿ ಮಲ್ಲಿ ವಿಮಾನ ಎಂಚ ಪೋಪಿ ಅಣ್ಣ ಈತ ವಿಮಾನ ದಾಯಗೆ ಕಿಡ್ನಿ ಬೋರ್ಡು ನಿಮ್ದೆ ವಿಮಾನ ವಿಮಾನ ಅಯ್ಯೋ ಒಲ್ತು ಬಲ್ಲತಾ ಇದ್ದಾರೆ ಓ ನವೀನ ಚೂರು ಬಲ್ತ್ರ ಬಲೆ ಬಚ್ಚು ಮೂಲು ವಿಮಾನ ವಿಮಾನ ಪೋಪುನ್ ಪೋಪುನ್ ನಮ್ಮ ತೂತದ ಪೋಪುನ್ ವಿಮಾನ ಏತ್ ವಿಧ ವಿಮಾನ ಏತ್ ವಿಧ ಬಲ್ಲಿ ನಮಗೆ ಕಿಡ್ನಿ ಬೋರ್ಡ್ ವಿಮಾನ ಏತ್ ವಿಧ ಅಣ್ಣ ಈ ನಮ್ಮನೆ ಬಳಿಪಾರ ಬಲ್ಲಿ ಬಚ್ಚುಂಡು ಮಣ್ಣಲ್ಲಿ ಹೆಂಗ್ ಗೊತ್ತು ಏರ್ ಇಂಡಿಯಾ ಜೆಟ್ ಏರ್ವೇಸ್ ಸ್ಪೈಸ್ ಜೆಟ್ ಕಿಂಗ್ ಫಿಶರ್ ಅವತ್ತು ಅವು ಕ್ಲೀನ್ ಗೊತ್ತು ಕಿಂಗ್ ಫಿಶರ್ ಒಂದು ಆತ ಪರ್ಪುನ ಬಣ್ಣಗ ನೆನಪಾಂಡೆಂಕ್ ಪರ್ಪಿನ ಬಣ್ಣಗ ನೆನಪಾಂಡು ಅಣ್ಣ ಯಾನ್ ಪರ್ಪುಜಿ ಅಕ್ಲ ಬಡ ಕೇಳಿ ಯಾನ್ ಪರ್ಪುಜಿ ಪರೋಟು ಒಲ್ತು ಲೆತಾ ಇದ್ದಾರೆ ಮಾರ ಏನಾದ್ರು ಆಪುಜಿ ಪರೋಟು ಆನ್ ಪರ್ಕ ಒಟ್ಟಿಗೆ ಕುಳಿದು ಪರ್ಕ ಇತ್ತೆ ಜಿಎಸ್ಟಿ ಗೊತ್ತುನೆ ಇತ್ತೆ ಜಿಎಸ್ಟಿ ಹೆಂಗ್ ಗೊತ್ತು ಜಿಎಸ್ಟಿ ಗೊತ್ತಿಜಾ ಜಿಎಸ್ಟಿ ದಾನ ಉದಾರ ಗೊತ್ತಿಜಾ ದಾದ ಗೊತ್ತು ಗ್ರಾಸ್ ಸರ್ವಿಸ್ ಟ್ಯಾಕ್ಸ್ ಅತ್ತ ಬೊಕ ಗಂಗಸರ ಸುಲಭ ತಿಕ್ಕುಜಿ ಆನ್ ಇತ್ತೆ ಹೈವೇದ ಸೈಡ್ ಇಜ್ಜಿ ಇತ್ತೆ 500 ಮೀಟರ್ ಉಲಾಯ್ ಬೋರ್ಡ್ ಗೊತ್ತುನೆ ಇದೆ ಆನ್ ಬುಡ್ಲಿ ಅವು ಎಂಚನಡ ಅಯ್ಯೋಡು ಸುಲಭ ತಿಕ್ಕೊಳ್ಳ ಇತ್ತೆ ತಾದನೆ ವಿಮಾನ ಎಂಚ ಓಪನಿ ಸಾ ಒಲ್ತು ಇಂದು ಪಾತ್ರನ ಕಮ್ಮಿಯ ಬೋಡಾಪಿನ ಬಾತಿರ್ನ ಕಮ್ಮಿ ಬರ್ಸಂಗನ ಏತ್ಲ ಬಾತಿರು ನೀರು ಬಿಡ್ತಾರೆ ವಾವನಿ ನರಮಾಣಿ ಆನ್ ವಿಮಾನ ಡ್ರ ಪೋಪುಂಡು ನನಗೇನ್ರಲ್ಲಿ ವಿಮಾನ ಡ್ರ ಪೋಪುಂಡು ವಿಮಾನ ಒಂಜಿ ಏರನ ಬಲ್ಲೆ ಮಾರ ಹೆಂಗ್ ಬಚ್ಚುನು ಮೂಡು ಇದೆ ವಿಮಾನ ಎಂಚ ಓಪನಿ ವಿಮಾನ ಪೋಪುಂಡು ಆನ್ ವಿಮಾನ ಪೋಪುಂಡು ನಾನು ಅದ್ಬಿಟ್ಟು ಕೇಳ ಜಾಗ್ರತೆ ನೋ ಪೈಲಟ್ ಓಲುಪುನಿ ಸಾ ಪೈಲಟ್ ನೀನು ಅಮ್ಮ ಒಲಿಪುನಿ ಅವು ಬರ್ತಿ ಪೈಲಟ್ ಓಲುಪುನಿ ಪೈಲಟ್ ಓಲನ ಇಪ್ಪೆ ಮಾ ಸ್ವಾಮಿ ಆಯ್ತು ಪೈಲಟ್ ಕಾಕ್ಪಿಟ್ ಡುಪ್ಪುನಿ ಆನ್ ಬಿಡ್ಲಿ ಗೊತ್ತಾಂಡ ಆಂಡೆ ಪುಷ್ಪಕರೆ ಕಾಕ್ಪಿಟ್ ಇಪ್ಪೆದ ಕಾಕ್ಪಿಟ್ ಓಲುಪುನ್ ಮನ್ನೆ ಅವು ಕಾಕ್ಪಿಟ್ ಡುಪ್ಪುನತ ಪೈಲಟ್ ಯಾ ಬಣ್ಣತ ಕಾಕ್ಪಿಟ್ ಅವು ಪ್ಲೇನ್ ದೂರ ಡುಪ್ಪುಂಡು ಗೊತ್ತಾಂಡ ಇದು ವಿಮಾನ ಎಂಚ ಓಪನಿ ಈ ದಯ ತೂ ಕೊಡ್ದು ಸೈಪ ಮಾರ ಅದಾವು ಕಾಕ್ಪಿಟ್ ಓಲುಪುನಿ ಕಾಕ್ಪಿಟ್ ನಿನ್ನ ಅಮ್ಮ ಒಲಿಪುನಿ ವಿಮಾನ ಎಂಚ ಓಪನಿ ಇಮ್ಮ ಛ ಪಿರ ಐತೆ ವಿಮಾನ
ವಿಮಾನ ఈరోజు చురుపాలి బచ్చు నా పుట్టి దే ఈ మన ఈ మనం నానా బిత్త కేనా జాగ దెంజినా ಈಗ ಯಾನೇನ ಜೋಕರ ನಿಕ್ ಯಾಕಂದ್ರೆ ಈ ಮನೆ ಚೋಪು ಪೈಲಟ್ ಒಲಿಪಿ ಆಯೆ ಒಲಿಪಿ ಎಂಬೆ ಒಲಿಪಿ ಓಲ್ ನಿಕ್ಲಾಗ್ಯಾ ನೇ ನಿಕ್ಲೆ ಪುರ ಆವಂದು ನಿಕ್ಲೆ ಬಿಲ್ಕುಲ್ ಆಬಿ ಯಾನ ಬೇತ ಜನ ಕೊಪ್ಪಿ ನೀರು ಮಂಡೆ ಚಲ್ ಬರ್ಚು ಯಾವ ಬಾತಿರು ಬರ್ಚು ಬಿಟ್ಲೆ ಬಾತಿರು ನಮ್ಮ ಓ ಮನ್ಪನೆ ಫುಲ್ಲು ಮಾರೆ ಓ ನ ಉಲೈಪು ಈ ಯಾರು ಬಂದ ಬಾತಿರು ನಿಂದ ಕೊತ್ತ ಬರಪ್ಲೆ ಉಲೈ ಆಗ ಇಂಜೆಕ್ಷನ್ ಕೊಡು ಕಂಜಿನೆ ಬಡಿಪೋನಿ ಆಗದ ಆನೆ ಇಂಜೆಕ್ಷನ್ ಕೊಡು ಮತ್ತೆ ತಪ್ಪ ಯಾನಿತ ಕಿಕ್ಕಿನ ಪ್ರವೇಶ ಮಲ್ಪೆ ಹಾ ಆತಡೆ ವಿಮಾನ ಎಂಚ ಒಪಿನಿ ಉಳಪ ಈ ನನ್ನ ವ್ಯವಸ್ಥೆ ಮಾಡ್ತಿದ್ದ ಕಿಟ್ಟಿ ಇದೆ 2 ಲಕ್ಷ ರೂಪಾಯಿ ದಾದೋತೀನಿ ಎಂಕ್ಲಿ 200 ರೂಪಾಯಿ ಇನ್ನಿ ಕೊರ್ಪ 200 ರೂಪಾಯಿ ಇನ್ನಿ ಕೊರ್ಪ ಬಾಕಿದ ಬಕ್ಕ ಕೊರ್ಪ 2 ಲಕ್ಷಕ್ಕೆ 200 ರೂಪಾಯಿ ಕೊಡ್ತೀನಿ ಸುರುಕು ಪಂಡ ಐಟ್ ಆಜಿ ನಂಬರ್ ಇಪ್ಪಡದೆ ಮೂಜೆತ್ತ ಬೊಕ್ಕ ಕೊರ್ಪ ಸುರುಟು ಮೂಜಿ ಸುರುಟು ಕೊರ್ಪ ಸೊಣ್ಣ ಸೊಣ್ಣ ಏನು ಸುರುಟು ಕೊರ್ಪ ಬೊಕ್ಕ ಮೂಜಿ ನಿಂತು ಬೊಕ್ಕ ಕೊರ್ಪ ಅರ್ಧ ಇಟ್ಟೆ ಕೊರ್ಪಾರ ಅರ್ಧ ಬೊಕ್ಕ ಕೊರ್ಪ ಅವೇ ಎಂಗ್ಲಿ ಕಿಟ್ಟಿ ಬಳಸ ಅವೇ ಎನ್ನ ಗುರ್ತದಿಗಿದ್ದ ನಿನ್ನ ಗುರ್ತದಿಕರ ಏನು ಸಲ್ಮಾನ್ ಖಾನ ಮಾರ ನೇ ಯಾನತೆ ಏರಿ ಮುರ ನೀವು ಒಂಜಿಂಗಳು ತುಂಬು ಕಿಡ್ನಿ ದಪ್ಪರ್ ಬತ್ತಿತ್ತ ಯಾನು ನೇ ಸತ್ಯ ಅನ್ಬೆ ದಾದಾ ಎಂಕ್ ಮೀ ಏರಿನ ಗುರ್ತೇಜಿ ಮೇನ ಕಿಡ್ನಿ ದೇಯ್ದಿಜ ಎಂಕ್ಲ ಏನತ್ತ ಕಿಡ್ನಿ ಹತ್ರ ಒಂಚೂರು ಬಾಡಿ ಒಂಚೂರು ತೋರಿರ್ತದ ಅಕ್ಲ ಕಿಡ್ನಿ ಕರೆಕ್ಟ್ ಇದ್ರೆ ಮಾತ್ರ ಬಿಡಿ ನೆಟ್ ಕಿಡ್ನಿ ಇಪ್ಪ ದೇ ಅಣ್ಣ ಈರ ದೈದಿನಿ ಯಾನ್ ದೇಯ್ದಿಜೆ ಕುಲ್ಲೇ ಮನ್ ಪಂದೆ ಕಿಡ್ನಿ ದಪ್ಪ ಅವಸರನೆ ಏರಣ್ಣ ಏರು ದೇ ಅಣ್ಣ ಯಾನ್ ವೆಂಕಟೆ ಒಂದು ನಾಟಕಲ್ಲರ್ದು ಒಂಜಿ ಪಾಟ ನೀರು ಬರ್ದು ಒಯ್ದಿನಿ ಅಣ್ಣ ಕಿಡ್ನಿ ದಪ್ಪರ ಅಂದು ಈ ಜನ ಬಂದು ಗುರ್ತೇಜಿ ಆ ಜನ ಗುರ್ತೇಜಿ ಒಂದೊಂದುಂಡು ದೇ ಅಣ್ಣ ಗುರ್ತೇಜಿ ದಾದಾ ದಾದಾ ಯಾನ್ ತುಂಬ ಎಂಚೈತೆ ಎಂಗೆತ್ತ ದೇ ಈ ಪಂಡ ನಂಬರ್ ಯಾನ್ ತುಂಬು ಇಂಚೈತೆ ಆ ಬಾಡಿ ಆ ಜಿಂಬಾಡಿ ಇತ ಜಿಂಬು ತೆತ್ತಿನ ಬಾಡಿ ಇವಾಗ ತೂತಾರ ಅಂದೆ ದುತ್ತಲೆ ಯಾ ಪನ್ಪಡ ಸುಲ್ಲ ಸಮ್ಮಲಿ ಗುರಿಯ ಅತ್ತೆ ಆಪರೇಷನ್ ಮಂತ್ರಿ ಸ್ಟಿಚ್ಚಿ దానండి కాస్తి పూజ కాస్తి పూజ కాసువాళ్ళు 5,000 కొడుతు మంగే మంతినతే అన్న కిడ్నీ బీర బర్పుని గతి సింగల్ బుర్దు బర్పుని గత అంచ బరేదాత పుచ్చదిని ఈ రంజ మొగులు ఫ్రాడ్ జనకులి బర్పుజ కిడ్నీ బర్పుజి ఎన్నోరి జన ఉలైపోతుంది ದೇ ಆ ಜನ ಲೆತೊಂದ್ ಬಲೆ ಅತ್ತೆ ಅಣ್ಣ ಎಂಕ್ ಕಿಡ್ನಿ ದತ್ತಿನ ದಾಲ ಬೇಜಾರಿಜ್ಜ ಅಣ್ಣ 25 ಪ್ಯಾಕೆಟ್ ಸಿದ್ದಿ ಇತ್ತು ಐನು ಪಾಟು ತಿಂತೇರಿ ನನ್ನ ಯಾನ್ ಮಂಗೆ ಬಾಯ್ ಅಂತ ಈರ್ ಮಂಗೆ ಹೋಚಿ ಹಾಯ್ ನಾ ಬರ್ಬಾನ್ ಬಾಯ್ ಗುಡ್ ನೈಟ್ ಹಲೆ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಬಾಯ್ ಸಿ ಯು ಬಾಯ್ ದೇ ವೇ ವಾವನಿ ನರಮನಿ ಕೊಡ್ತಾರೆ ದೆಕ್ಕರ ಆಯ್ ನರಮನಿಯ ವಾನಮ್ನೆ ಪಾತಿರನುಲ್ಲಿ ಮೇನ ಕಿಡ್ನಿ ದೆಪ್ಪರ ಅಂತ ಜಪಡಾದಿನಿ ನರ್ಸನಕಲ್ ಪುರ ಒಂದು ಕತ್ತೆರಿ ಪತ್ತೊಂದಿರಿ ಕತ್ತೆರಿ ಪತ್ತೊಂದು ಅಕಲ್ದ ಕೇಳಿ ಇಮಾನ ಎಂಚ ಬೋಪುನೊಂದು ಅಕಲ್ ಬಂದೆ ಎಂಗ್ಲೆ ಗೊತ್ತು ಎಂಗ್ಲೆ ಲೇಟ್ ಎಂಗ್ಲೆ ಕಿಡ್ನಿ ದೆಪ್ಪ ಬಂಡ ಮೇನ ಒಂಜೆಕ್ ಇಮಾನ ಅಂತ ತೊಚ್ಚ ಬಂದು ಮೇ ತೊಚ್ಚ ಬಂದುಲ್ಲಿ ಅಕಲ್ ಕತ್ತೆರಿ ಪತ್ತರ ಬದ್ರು ಇನ್ನು ಮಾತು ವಿಮಾನ ಎಂಚ ಒಪಿನಿ ವಿಮಾನ ಬೈರಡು ಸುಡು ವಿಮಾನ ಎಂಚ ಒಪಿನಿ ವಿಮಾನ ನಮ್ಮ ಓದ್ಕೇನು ವಿಮಾನ ಎಂಚ ಒಪಿನಿ ನಾನಾ ಮೀನು ವಿಮಾನದ ಸುದ್ದಿ ಅತನ ವಿಮಾನ ಗಡ ಸುಡಿ ಬೈ ರಟ್ಟು ಸುಡಿ ಬೈ ಓಲುಂಡು ಬೈ ನಿನ್ನ ಅಮ್ಮ ಓಲುಂಡು ಎನ್ನ ಅಮ್ಮ ಓಲು ರಮ ವಿಸೋಣವಳು ರಮೇಶ್ವರ ಓಲು ಪುನಿ ಅವ ಮೇಲೆ ಇಲ್ಲ ಅವ ಎನ್ನೆಲ್ಲ ಪುನಿ ಅವತ್ತು ನಡಿಕೆ ಎಚ್ಚಿನೆ ನಿಕಲ ಆಪು ಯಾನ್ ಬೇತ ಜನ ಸೂಪರ್ ನೀವು ಪೈಲಟ್ ಓಲು ಪುನಿ ಪೈಲಟ್ ನಾ ಗಳಿಗೆ ಬಡಿಪನ ಜಾಗತ್ತ ಮರಂದೆ ನೆ ಗಳಿಗೆ ಬಂದೆ ಪೈಲಟ್ ಓಲಿಪುನ ತಾ ಪೈಲಟ್ ಇಂಚಿಗಿನ ಇತ್ತ ಯಾನ್ ಬಡಿಪ ನಿಕಲೆ ಈ ಮನೆ ಚೋಪುನಿ ಬಗ್ಲಿ ಈ ಮನೆ ಚೋಪುನಿ ನಾ ಒಂಜ ಬಡತಿ ಡ್ರವನ ಈ ಮನೆ ಏಪಲ పోపుని ఆను బుజ్జ ఆను ఓడకి బుడి ఆను ఈమె అంత పోపునత్తుందా పోపుని బుజ్జ మని పందే ಅವು ಗಗನ ಸಕ್ಕಿನಕ್ಲು ಸುರುಟು ದಾದ ಕಟ್ಟಮನ್ ಪೇರ್ ಅತ ಗಗನ ಸಕ್ಕಿನಕ್ಲು ಉಪ್ಪಡಿ ಎಂಗಲ್ ಪೋಪ ಬುಜ್ಜ ಮನಿ ಪಂದೆ ಏನನ್ನು ಬಡಿಪದು ಸುರುಟು ಗಗನ ಸಕ್ಕಿನಕ್ಲು ದಾದ ಕಟ್ಟಮನ್ ಪೇರ್ ಏನ್ ಬಗಲು ಪಿರಿಬಲ್ಲು ನಿಕ್ಕೆ ಪೋನಗ ಇರಬಲ್ಲ ಎಚ್ಚ ಗಗನ ಸಕ್ಕಿನಕ್ಲು ಬೆಲ್ಟ್ ಕಟ್ಟಮನ್ ಪೇರ್ ದಾದ ಕಟ್ಟಮನ್ ಪೇರ್ ಬೆಲ್ಟ್ ಆನ್ ಓಡಗೆ ಬುಗಿದಿ ಇಮಾಡಿ ಏತುವಿದ ವಿಮಾನ ಸ್ಪೈಸ್ ಚಟ್ಟೆ ಹ್ಯಾರಿ ಇಂಡಿಯಾ ಬಕ ಕಿಂಗ್ ಬಿಸಾರ್ ನಿಕ್ಕೆ ಬಾರಿ ಬೇಗ ಬರಲ್ಲ ಅವರ್ಚಿ ಬಕದಾವತ್ಲ ಬಕ ಪೈಲಟ್ ಒಲಿಪೆ ಬಗಲಿ ಕಾಕ ಬಿಟ್ಟಿದ ಅಲ್ಪ ಪುನ್ ಕಾಕ ಬಿಡತ್ತೆ ಆಯನ ಸೀಟ್ ದಿಪ್ಪೆ ನಾನು ಬಿಡ್ಲೆ ನಾನು ಬುಡಿಯಾ ಈ ಮನೆ ಚೋಪುಡು ಎಂಚ
బక్లే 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 ముజిక వస్తక్లే ఈమన డ్రబొబుడు ఎంటి ఒబుడు ఏ పైలట్ ఒలిప్పి పైలట్ సీటు డుప్పి ఓలే సిటిని ఓలిప్పి ಕಾಕಬಿಟ್ಟು ಟುಪ್ಪೆ పాకబిట్టే ఆత్మ మండేండా మండేండా నమ్మడ ఏ పన నాన్న ఏరన కేనక ఈమన ఎంచబొబుడు కేనక ఎంచమన్ పరి ఏ పల ఈమన కేనక ఎంచబొ పన్ పరి అంచ బోడి ఏ పన నమ్మడ ದಾದೆ మరలు సురాణ అందు ಮರಳು ಸುರಾಣಿ ఒక బాకీ దక్కలేక అన్యాయం వెళ్తున్న ఇంచేనే దేరు పంపినారు ఉల్లరత అన్న అన్న ఉంచాలన్న మండే ಎಂಕುಲು ಅಸಿಗೆ ಪೋಪ ಹೀರೋ ಉಂಟಾಲೆ ನನ್ನ ಪೈಲಟ್ ವಿಮಾನದ ವಿಷಯ చెప్పారాలి ದೇವರಾಜ ವಿಮಾನ ಎಂಚ ಓಪನಿ ಬಂದು ಬಂಡ್ರವಲ್ಲಿ ಬಂಡ್ರಲ್ಲಿ ದೇವರಾಜ ಮಾಡ್ಲಿ ಆಡ್ಬಿಡ್ಲಿ ನಿಕ್ಕೋಸ್ಕರ ದೇವರನ್ನ ಪನ್ಪುಜಾನ ಅಪ್ಯಾಂಟ್ಲೆ ಮಾಡ್ಲಿ ಅಪ್ಯಾಂಟ್ಲೆ ಪನ್ಪುಜ ಕುಟುಂಬದ ದೈವ ದೇವರಾಜನ ಪನ್ಪುಜಾನ ಬಂಡ್ರವಲ್ಲಿ ಪನ್ಪುಜಾನ ನನ್ನ ಅರ್ಥ ಒಕ್ಕ ವಿಮಾನ ಎಂಚ ಓಪನಿ ಕೇಂದ್ರಲ್ಲಿ ಪ್ರಾಮಿಸ್ ಎಂದು ಕೇನು ವಿಷಯ ಬಂದ ನರ್ಸ್ ನಕಲು ರೆಡಿ ಏ ವಿಮಾನ ಎಂಚ ಓಪನಿ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಹರಿಣಿ ಕಲಾವಿದರು ಬಂಟ್ವಾಳ ತೀರ್ಪುಗೆ ನಡೆದು ಪುದರ್ಕೇನು ಐದು ದುಂಬೊಂಜಿ ಬಹುಶಃ ವಿಚಾರ ಪನೋಡ ಆತನ ಮಾತೆರೆಗ್ಲ ಈ ಲೆಸನ್ ತೂಪಿನ ಕಲಿಗೆ ಬಲೆ ತೇಲಿಪ ನಿನ್ನ 5ನೇ ಸೀಸನ್ ಪಂಡ ಎಗ್ಗೇಡಲ್ಲ ಬಹುಶಃ ಈತನೆಟ್ಟ ಪೊಣ್ಣು ವರ್ತಿ ಪಿರೋಡು ಸಂಗೀತ ಕೊಡ್ತೀನಿ ನಿಕಲ್ನ ಟೀಮ್ ದಕ್ಕಲು ಮಾತ್ರ ಬಹುಶಃ ಆರೋರ ವೇದಿಕೆ ಬರಡು ತೀರ್ಪುಗಾರರನ್ನ ಅನುಮತಿ ಇತ್ತು ನನ್ನ ಅರೆಗೆ ಆಕ್ಚುಲಿ ತುಳು ಬರ್ಪು ಜರೆಗೆ ಅರೆ ಹಿಂದಿ ಪಾತಿರ್ನಿ ಅರ ಅಂದಾಜು ಮ್ಯೂಸಿಕ್ ವಾಡ್ನ ಅಂದಾಜಿಗೆ ಬಾಡು ಐತ ಬಕೆಟ್ ಬಹುಶಃ ತೀರ್ಪುಗಾರರ ಪಾತೆರೆಲ್ಲರು ಪುದರ ಬಲ್ಲಣ್ಣ ಮಾತೆರೆಲ್ಲ ಗೊತ್ತು ನಾಡ ಕೊಡರವನ್ ಸಚಿನ್ ಧರ್ಮಗಿರಿ ನಿತಿನ್ ತುಂಬೆ ಅರೆ ಸಾಲದ ಬದಾವ್ ಅರುಣ್ ಚಂದ್ರ ಬಿಸಿ ರೋಡ್ ಅಪ್ಕನಂ ಮೋನಿಕಾ ತೀರ್ಪುಗೇನುವೆ ಸುರುಕು ವಿಜಯಣ್ಣ ನಮಸ್ಕಾರ. ನಮಸ್ತೆ. ಎಡ್ಡೆ ಟೀಮ್ ಭಾರಿ ಎಡ್ಡೆ ಟೀಮು. ಹರೀಶಣ್ಣ ಮಸ್ತ್ ಬಂಗದಿತ್ತಾರೆ ನೀರು ಭಾರಿ ಜೋಡು ಪಾತ್ರ ಇರ್ತದೆ ಮಸ್ತ್ ಬಂಗದಿತ್ತಾರೆ ಅಂಚನೆ ನಿಕ್ಲ ಪರ್ಫಾರ್ಮೆನ್ಸ್ಲ ಮಿತ್ತ ಬೈತನು ವೆರಿ ಗುಡ್ ಜಾಬ್ ಕಾಂಗ್ರ್ಯಾಚುಲೇಷನ್ಸ್ ಮಸ್ತ್ ಖುಷಿ ಅಂಡು पंचेस लायकतन निकलना पूरा टीम मेंबर्स नकलो स्ट्रांग परफॉर्मेंस अरुण विषय पंड्रेट जी नितिन पंड्रेट जी मत सचिन को किन्न रोल इतनो सो ओवरऑल वेरी गुड एक्ट गुड पंचेस गुड स्क्रिप्ट सुपर आई विश यू ऑल द बेस्ट एंड मोनिका गुड म्यूजिक ऑल्सो अच्छा म्यूजिक दिया आपने आप किधर के हो बॉम्बे का इधर कैसे आया फैमिली शिफ्ट हो गया तो म्यूजिक की भी शिफ्ट किया आपने ಅರ್ಣನಿಗೆ ಸ್ವಂತ ಟೀಮ್ ಉಂಟು वैता टीम ड्रामा टीम अच्छा ड्रामा टीम बोलो दरित्री टीम दरकरी टीम क्या करते हैं ड्रामा हो मीन्स तुलु में करते तुलु में करते कन्नड़ दोनों आपको तुलु नहीं आता है समझ में आता है अच्छा ओके ठीक है वेरी गुड वेलकम टू मैंगलोर आई विश यू ऑल द बेस्ट थैंक यू वेरी मच सुपर परफॉर्मेंस हरिणी कलाविदर टीम निकल ये पहला परफॉर्मेंस लाइक उंटू पोर्सर्ति निकल फस्ट रौंडिंग इतना नेनपुंटू भारी बोलू मल्दार इन लाइक मंतरा ऑल द बेस्ट थैंक यू सोलमल विजयಣ್ಣ इत्ता डॉक्टर ಶಿವಶರಣ್ ಶೆಟ್ಟಿ ಅರುಣ್ ಪೊಯ್ಸತಿಲ್ಲಕ್ಕೆ ಮನ್ಪೋಜಿ ಪೊಯ್ಸತಿ ಫಸ್ಟ್ ರೌಂಡ್ ಭಾರಿ ಶೋಕ್ ಇತ್ತು ಬೊಕ್ಕ ಆತು ಒರಿಪಾಯಿಜಾರು ಈ ಸರ್ತಿ ಪ್ರತಿ ಒಂಜಿ ನಿಕ್ಲ ಒಂಜೊಂಜಿ ಸ್ಟೆಪ್ ಮಿತ್ತೆ ಪೋವಾಡು ಎಡ್ಡೆನೆ ಒಂದು ಪೋವಾಡು ಒಂದು ನಿಕ್ಲ ಫ್ಯಾಂಟಾಸ್ಟಿಕ್ ಆ್ಯಕ್ಟ್ ಬೇತಾಕುಲು ಪನ್ಪಿನ ಬೇತಾಕುಲು ನೇನು ಮಂತದಂಡ ಭಾರಿ ಎಡ್ಡೆ ಅಂತ ಬಂತು ಏನು ಮಾತ್ರ ಒಂದು ನಿಕ್ಕುಲು ಮಂತಿನ ಅಂಚದು ನಿಖುಲ್ನ ಮಟ್ಟಿಗೆ ಇಟ್ಸ್ ಅ ಗುಡ್ ಆ್ಯಕ್ಟ್ ಫುಲ್ ಎಂಟರ್ಟೈನ್ಮೆಂಟ್ ಇತ್ತಂದು ಕಂಪ್ಲೀಟ್ ಪ್ಯಾಕೇಜ್ ಇತ್ತಂದು ಹರೀಶ್ನ ಫ್ಯಾಂಟಾಸ್ಟಿಕ್ ಪರ್ಫಾರ್ಮೆನ್ಸ್ ಏಪಲ್ಲ ನಿತಿನ್ನ ಪರ್ಫಾರ್ಮೆನ್ಸ್ ಜಾಸ್ತಿ ಆವಂದಿತ್ತು ಈ ಸರ್ತಿ ನಿತಿನ್ನ ರೋಲ್ ಅಂತ ಕಂಟ್ರೋಲ್ಡ್ ಇದು ಹರೀಶ್ನ ಎಕ್ಸ್ಪ್ಲೋಸಿವ್ ಆ್ಯಕ್ಟ್ ಆತನ ಬ್ಯೂಟಿಫುಲ್ ಈವನ್ ದ ಸ್ಕ್ರಿಪ್ಟ್ ಎವ್ರಿಥಿಂಗ್ ವಾಸ್ ಗುಡ್ ಮಾತ ಖುಷಿ ಆತನ ಆ್ಯಂಡ್ ಮೋನಿಕಾ ವೆಲ್ಕಮ್ ಟು ಭೂತನಾಥೇಶ್ವರ. You are the first lady to come up with the music here. Welcome you. Arun, fantastic. ನಿಕಲ್ನ ತಾಟಿದ ಸರಂಚನೆ ಕೇನೊಂದು ಪಡು ಇನ್ನಿತ ಎಗ್ಗಿರ್ದ ಅಗಪ್ನೇರ್ ತುಂಬು ಕಲಾವಿದರಿಗೆ ಕಲಾಭಿಮಾನಿಗಳನ್ನ ನಿಕಲಿಗೆ ಕಲಾ ಪೋಷಕರಿಗೆ ಅಂಜನೆ ತೀರ್ಪುಗಾರರಿಗೆ ವಂದನೆ ಮಲ್ತೊಂದು ಇನ್ನಿತ ಎಗ್ಗಿರ್ದಾಗಪ್ಪ ಸ್ವಲ್ಪ
ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.